ಹಾಂ ಶಾನ್ವಿ ಶಾರ್ವಿ ವಿಜಯ ಪೂಜಾರಿ ಬತ್ತೇರು ಅಕ್ಕ ಬತ್ತೇರು ಬಾರಿ ಅಪರೂಪದಾರು ಬತ್ತೇರು ಹಾಯ್ ಪನೊಂದುಲ್ಲೆ ಹಾಯ್ ಅಕ್ಕ ಎಂಚೊಲ್ಲಾರು ಏನ್ ಬಾರಿ ಪ್ರಾಬ್ಲಮ್ ಮಾರೆ ಎಂಕ್ಲು ಕೂಡ ಲೈವ್ ಕೂಡ ಬೇತೇನೆ ಮಲ್ತುನ್ ಯಾಕಡ್ದಂಜಿ ಪ್ರಾಬ್ಲಮೇ ಪ್ರಾಬ್ಲಮ್. ಶಾರ್ವಿ ಅಕ್ಕ ಎಂಚೊಲ್ಲರಿ ಮಸ್ತ್ ದಿನಾಡಾರ್ ಬರಂದೆ ಮನಸಾಂಡಕ್ಕ ಎಂಚೊಲ್ಲರು ಬಸ್ ಎಂಚುಂಡು ಲೈಕ್ ಕೊರ್ಲೆವೇ ಶಾರ್ವಿ ಅಕ್ಕ ಉಲ್ಲರ ಶಾರ್ವಿ ಅಕ್ಕ ಉಲ್ಲರ ಸತೀಶ್ ಅಣ್ಣ ಹಾಯ್ ಕೂಡ ಬೇತೆ ಮಲ್ತುನಿ ಕುಡೊಂಜಿ ಲೈವ್ ಮಲ್ತುನ ಅವು ಎಂಡ್ ಮಲ್ತುದು ಇತ್ತೆ ದಾದ ಅಂಡ್ ತೂಕ ಅಂದ್ ದಾದನ ಪ್ರಾಬ್ಲಮ್ ಮಾರೆ ನೀ ಬಾರಿ ಪ್ರಾಬ್ಲಮ್ ಎಂಚಿನ ಅನ್ ಗೊತ್ತಾಪುಜಿ ಹಾಯ್ ಸತೀಶ್ ಅಣ್ಣ ಅಲ್ಲೇ ಭಾರಿ ಪ್ರಾಬ್ಲಮ್ ಇನಿ ದಾದ ಪ್ರಾಬ್ಲಮ್ ಒಂದು ಗೊತ್ತಾವೊಂದಿಜ್ಜಿ ನೆಟ್ವರ್ಕ್ ಇಂಚ ಆತುಜಿ ಮಾರೆ ಏಪಲ ಇನ್ನಿ ಫಸ್ಟ್ ಟೈಮ್ ಇಂಚ ಶಾರ್ವಿ ಅಕ್ಕ ಉಲ್ಲರ ಒನಸ್ ಆಂಡೆ ಒನಸ್ ಆತುಜಿ ಶಾರ್ವಿ ಅಕ್ಕ ಇರ್ನಂಡೆ ಒಣಸ ಆತುಜಿ ಎನ್ನ ಆತುಜಿ ಉಲ್ಲ ಉಲ್ಲವನಂದ ಭಾರಿ ಅಪರೂಪ ಮರ ಜೋಕುಲು ಎಂಚಲ್ಲೆರಿ ಮುರ ನೀನನ ಪಂಡರತ್ತ ಕೋಟ್ಲೆ ಬುಡ್ದು ನಂದು ಹುಷಾರುಲ್ಲರ ಜೋಕುಲು ಯಗಡ ಇಂಚನೆ ಕಾಮೆಂಟ್ ಪೂರ ಬರೊಂದಿತ್ತುನು ಕರೆಕ್ಟ್ ಬೊಕ್ಕ ಕಮೆಂಟ್ ಪೂರ ಮಲ್ದೆರ್ ಕಮೆಂಟ್ ಮೂಲು ಶೋ ಆವೊಂದಿಜ್ಜಿ ದಾದನ ಸಮಸ್ಯೆ ಇತ್ತುಂಡು ಮುಲ್ಪ ಇರೆನ್ ತೂತಿಜೆನ್ನ ಇಡಿ ಯಾನ್ ವೀಡಿಯೋಗು ಬರ್ಪುಜಿ ಏನಂಜಿ ಬ್ಯಾಕ್ ಸಪೋರ್ಟ್ ಮಾತ್ರ ಎನ್ನ ವಾಯ್ಸ್ ಮಾತ್ರ ವೀಡಿಯೋಡು ತೂತಿಜಾರಿ ಅಂತೆ ಕಮ್ಮಿ ಉಂಡೆ ಅಂದೆ ನಲ್ಲ ಮಸ್ತ್ ಕಡಿಮೆ ಆತುಜಿ ಅವು ಸುಮಾರು ಟೈಮ್ ಇಪ್ಪುಂಡತೆ ಶಾರ್ವಿ ಅಕ್ಕ ಇರೆ ದಾದೆ ಸ್ಪೆಷಲ್ ಶಾರ್ವಿ ಅಕ್ಕ ದಾದ ಕಜಿಪ್ಪು ಮನಸಾಂಡ ಇರ್ನ ಯಾಕಡೆ ಪೂರ ಬತ್ತಿತ್ತೀರು ಮಾರೆ ಪೂರ ಕಮೆಂಟ್ ಪಾಡ್ದಿತ್ತೀರಿ ಎತ್ತನೆ ಎರಿಯರ ಅನ್ನ ಎಂಕುಲು ಪಾತೆರ ಒಂದಿತ್ತ ಅಕಲ್ನ ಕಮೆಂಟ್ ಮೂಲು ಶೋ ಒಂದಿತ್ತು ಜೆ ಭಲೆ ಮಾರೆ ಒರ ಅನ್ನ ಅವರ ಬರ್ಕ ಬರ್ಕ ಸತೀಶ್ ಅಣ್ಣ ಬರ್ಕ ಅವೇ ಒಂಜಿ ದಿನ ಬರ್ಕ ಸತೀಶ್ ಅಣ್ಣ ದಾದೆ ಕಜಿಪಿರೆಗ್ ಮೀನ್ಯೋ ಶಾರ್ವಿ ಅಕ್ಕ ಮೀನ್ಗೆ ದಾದೆ ಮೀನಿ ಸತೀಶ್ ಅಣ್ಣಗ್ ದಾದ ಕಜಿಪ್ಪು ಶಾರ್ವಿ ಅಕ್ಕ ಲೈಕ್ ಕೊರಿಯಾರ ಸತೀಶ್ ಅಣ್ಣ ಕೊರಿಯಾರ ಲೈಕ್ ಯಾಕಡೆ ಕೊಡ್ತಾರ ಇತ್ತೆ ಕೊರಿಯಾರ ಸತೀಶ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆವೆ ಗುಜ್ಜೆ ಎಕಡೆ ಪಂತರ್ ಮಾರೆ ಸಾರಿ ಇರೆಕಡೆ ಪಂಡರತಾವ್ ಎಕಡು ಪಂತರಿ
ಆಯ್ತಾ ನೆನಪೇಜ್ ಗುಜ್ಜೆದ ಈರ್ನ ಪೂರ ಸ್ಟೋರಿಗೆ ನಾ ಪೂರ ದಾದ ದಾದೆ ಮೀನು ಶಾರ್ವಿ ಅಕ್ಕ ತರ ಮಗಲ್ನ ಪುದರ್ಗೆವು ಶಾರ್ವಿ ಅಕ್ಕಂದೆ ಪನೊಂದುಲ್ಲೆ ಕಾರ್ನ ಪುದರ್ ಗೊತ್ತುಜಿ ಅಂಚ ಗುಜ್ಜೆ ಲಾಸ್ಟ್ದ ಗುಜ್ಜತೆ ಶಾರ್ವಿ ಅಕ್ಕ ಉಳ್ಳಾರ ದಾದ ಮೀನು ತುಳಸಿಯನ್ನು ಬರ್ಸ ಕಡಿಮೆ ಅಂಡಿ ಇತ್ತೆ ಬರೋಂದುಂಡ ಬರ್ಸ ಅಕ್ಕ ದೂರ ಪೋಯರು ಸುದ್ದಿ ಇಜ್ಜಿ ಉಳ್ಳೋಳು ಮರೆ ಉಳ್ಳ ಇಲ್ಲೋಳು ಬರ್ಪರಿತ್ತೆ ಕಮ್ಮಿ ಅಂಡಿ ಬರ್ಸ ಕಡಿಮೆ ಅಂಡಿ ಇಂಚಿಲ ಬರೋನ್ನುಂಡು ದೋಟು ಕಡಿಮೆ ಪನಿ ಪನಿ ಬರೋನ್ನುಂಡು ಬರ್ಸ ಶಾರ್ವಿ ಅಕ್ಕ ತೋಜಿಜೇರು ದೂರ ಪೋಯರು ಇಜ್ಜರ ಅಂದು ಹೇಮಕ್ಕ ಬತ್ತಾರ ಹಾಯ್ ಬನಂದುಲ್ಲೇರ ಹಾಯ್ ಹಾಯ್ ಹೇಮಕ್ಕ ಎಕಡೆ ಆಯ್ಜಿ ಮಾರೆ ಕಾರ್ಕಳ ಪೂರ ಏಪಲ ಬಾರಿ ಬರ್ಸಾತೆ ಅನ್ನ ಅಂದಿ ಕಾರ್ಕಳ ಫುಲ್ ಏಪಲ ಬರ್ಸಾನೆ ಹೇಮಕ್ಕ ಹೇಮಕ್ಕ ಕೂಡ ಪೋಯಾರ ಅಂದ ಇಜ್ಜೇರು ಏರ್ಲ ಇಜ್ಜೇರು ಇತ್ತೆ ಏರುಲ್ಲಾರು ಏರುಲ್ಲಾರು ಎಕಡೊಂಜಿ ಪ್ರಾಬ್ಲಮ್ ಹೇಮಕ್ಕ ಈರ್ ದಾದೆ ಅನ್ನ ಎಕಡ್ ಬಚ್ಚಿದ್ ಪೋಂಡು ಕಾತುಗಳು ಅಂದೆ ಬರೊಂದಿತ್ತುಂಡು ಬೊಕ ಕಮೆಂಟೇ ಬರೊಂದಿಜ್ಜಾಂಡು ಈಗಲ ಪೂರ ಕಮೆಂಟೇ ಇಜ್ಜಿ ಬೊಕ್ಕ ಒಂಜಿ ಬೇತೆ ಮೊಬೈಲ್ ಚೆಕ್ ಮಲ್ಪನಾಗ ಪೂರ ಕಮೆಂಟ್ ಪಾಡ್ದಿತ್ತಾರೆ ಇಂಚಿನ ಪ್ರಾಬ್ಲಮ ಗೊತ್ತಾಯ್ತು ಮಾರೆ ಹೇಮಕ್ಕ ನೆರೊಂದುಲ್ಲೇರು ಮೂಲು ಇವು ದಾದ ಕಾತು ಬಚ್ಚಿಟ್ಟಿಗೆ ಎಂಗ್ಲೆಲ್ಲ ಬಚ್ಚಿಂಡಿ ಬ್ಯಾಂಕರ್ ಏತು ಪಾಡ್ದೆ ಅಂದಿ ಏತು ಕಮೆಂಟ್ ಪಾಡ್ದಾರ ಬೊಕ್ಕ ಪೂರ ಬೇತೆ ಮೊಬೈಲ್ ತೂನ ಮರೆ ಫುಲ್ ಕಮೆಂಟ್ ಪೂರ ಬತ್ತಿತ್ತುಂಡು ಬೊಕ ಈರ್ ಇಜ್ಜಿ ಅಂತನದ ಲೈವ್ ಬರ್ತಿಂದು ಇದೇ ಗೋಣಿದ 50 kg ನೆಟ್ ದಿಂಜಾಯ ರಾಯಿಜ ಪ್ರಾಣಿ ಪ್ರಾಣಿ ಯಾವ ಅಂತ ನೀನು ಹೆಂಕು ಅನ್ನಿ ಅವ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಆದ ಎಂಚಿ ನನ್ಗೆ ಗೊತ್ತಿದೆ ಕಮೆಂಟ್ ಬರೋದಿತ್ತು ಮಾರ್ರೆ ಎರಡು ಕಾಪುನಿ ಎರಡು ಕಾಪುನಿ ಹಸ್ಬೆಂಡ್ನ
ಬನ್ನಿ ಆತ ನನ್ನ ಲೈವ್ ಬರ್ತೀನಿ ನೆಟ್ವರ್ಕ್ ಇದ್ದಿ ಒಂದಿತ್ತು ಯಾ ಮುರಾಣಿ ಅಂತ ಹೆಂಗೆ ಯಾರು ಮಾರಿ ನೆಟ್ವರ್ಕ್ ಇತ್ತಂಡಿ ಮೆಸೇಜ್ ಬರೋಂದು ಕಮೆಂಟ್ ಬಾಡೊಂದಿತ್ತು ಕಮೆಂಟ್ ಬರೋಂದಿತ್ತಂಡು ಮೆಸೇಜ್ ಕಮೆಂಟ್ ಬರೋಂದಿಜ್ಜಾಂಡು ಮೊಬೈಲ್ ತುನಾಗ ಕಮೆಂಟ್ ಇತ್ತು ಏನ ಲೈವ್ ನೆಟ್ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಉಂಟೆ ಇಲ್ಲ ಅವಲೇ ಇಲ್ಲಾರ ಅಮ್ಮನಿಲ್ಲಡೆ പോയിനെ ജാൻമാര് ಹಸ್ಬೆಂಡ್ ದಾದಾ ಬೇರಿ ಹಸ್ಬೆಂಡ್ ಎಂಚಲ್ಲೇರು ಒಣಸಂಡ ತಿಕ್ಕು ಜೀರ್ಣ ಪಾತ್ರೆ ಸರಿಗೆ ಏನು ಜಿಗೆ ಪಾತ್ರೆ ಸರಿಗೆ ಏನು ಜಿಗೆ ಅತ್ತು ಎಂಕ್ಲೆಗತ್ತ ಅರೆಗ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಂಡಲ್ಲ ಇರು ಬರ್ತಾರದು ಮರ ಲೈವ್ ಮಸ್ತ್ ಥ್ಯಾಂಕ್ಸ್ ಅವೇ ಇರು ಕೇನು ಜಿಂದಲ್ಲ ಬರ್ತಾರತ್ತ ಖುಷಿಯಾನ್ ಕೇನ್ಯಾತಿ ಯಾವೇ ಪಾತೆರ್ನಕ್ಕೆ ಏನು ಜೊತೆ ಸತೀಶನ್ನ ದಾದ ಅಲ್ಪರು ಏಪಲ ವರ್ಮ ಗಂಟೆಗೆ ಬಲ್ಲೆ ಲೈವ್ ಪನೊಂದುಲ್ಲೇರು ಇನ್ನೊಂಚೂರು ಬೇಗ ಬರ್ತನ ಇರು ವರ್ಮ ಗಂಟೆಗೆ ನೆಟ್ವರ್ಕ್ ಇಪ್ಪುಂಡೆ ಇರೇಗ ಏಮಕ್ಕ ವರ್ಮ ಗಂಟೆಗೆ ನೆಟ್ವರ್ಕ್ ಇಪ್ಪುಂಡೆ ಇರೇಗ ಕೋಡೆ ಇರೇ ಲೈವ್ ತಿಕ್ಕಿಜಿ ಬಂಡಾರತ್ತ ಕೋಡೆ ಇರೇಗ ತಿಕ್ಕಿಜಿ ದಾಯಿ ಬಂಡ ಇರು ಮುರಾಣಿ ಬಂತಾರತ್ತ ಯಾನ್ ನನಗೆ ಲೈವ್ ಬರ್ಪುಜಿಂದ ಅಂಚದಿರೇಗ ಕೋಡೆ ತಿಕ್ಕಿಜಿ ಬತ್ತು ಕುಲ್ಲಿನಿ ಉಲಾ ಇಜ್ಜಿ ಎಂಕ್ಲೆ ಲಂಚನೆ ಎಂಕುಲ ಪಿದಾಯ ಕುಲ್ಲುನು ಉಲಾ ಇಜ್ಜಿ ಎಂಕಲ್ನಲ್ಲ ಪ್ರಾಬ್ಲಮ್ ಅಂಚಾನೆ ಎಂಕಲ್ ಓಲ್ ಮರನೆಟ ತಿರ್ಗುನು ಹೊರ ಅವಳು ಎದುರುಡು ಹೊರ ಇಲ್ಲ ಪಿರಾಡು ಕೋಡೆ ಲೈವ್ ಇಜ್ಜಿ ಅಂತಾರತ್ತ ಅಂಚೆ ಬಕ್ಕ ಲೈವ್ ಮಲ್ತನೆ ಇಜ್ಜಿ ನೀರು ಬರ್ಪುಜಿ ಬಂಡಾರತ್ತ ತೂತೆ ಕೋಡೆಗೆ ಅಂದ ಕೋಡೆ ಇರು ಬರ್ಪುಜಿ ಇರ್ಬೇಕು ಮುರಾಣಿ ಬರ್ಪುಜಿ ಅಂತ ಅಂಚೆ ಲೈವ್ ಮಲ್ತನೆ ಇಜ್ಜಿ ಗೋನಿಡ್ದ ಆದ ದೀಪುನ್ ಮಾರೆ ಅವ ಎಂಕ್ಲೆಗೆ 50 kg ಗೋಣಿ ಇಜ್ಜಿ ಮಾರ್ರೆ ಪನ್ಯಾಪುರ ಎಂಕೆ ಪಿರ ಕೊಡ್ತೀನಿ ಮಾರ್ರೆ ಇವ ಒನಸಂಡ ಅಕ್ಕನ ಮನಸ್ಸಂಡೆ ದಾದ ಕಲಿಪು ಬಾಲೆ ಇಂಚಲ್ಲೆ ಬಾಲೆ ಜೆಪ್ತೇನೆ ಬಸ್ ಅಂಡಕ್ಕ ಇಂಚಿ ಶುರುವಾಂಡ್ ಬಸ್ ಬರ್ರ ಪೆಟ್ಟಿಗೆ ಹಿಡ್ದು ಇಲ್ಲಿಗೆ ಪೆಟ್ಟಿಗಿರ್ದಿನ ಕಂಡು ಜೊತೆದ್ ನೆಟ್ವರ್ಕ್ ಪೆಟ್ಟಿಗೆ ಹಿಡ್ದ ಅದು ದುಡ್ಡು ದಿವಡತ್ತೆ ದುಡ್ಡು ಲೆಜ್ಜೆ ಮಾರ್ರೆ ಇದು ಪೆಟ್ಟಿಗೆ ಇಜ್ಜತೆ ಪೆಟ್ಟಿಗೆ ಇಜ್ಜಿ ಕಜಿಪ್ ಕಡ್ಲೆಗೆ ಕಾಲಿಗಡ್ಲೆ ಕಾಲಿಗಡ್ಲೆನೆ ಮುಜ್ಜಿ ಜನಲ್ಲೇರು ಮರೆ ಮಕ್ಕ ಮಾತ್ರ ಬಾತೇರು
ಚೂರ್ನ ಕಂಡೆಗೆ ಚೂರ್ನ ಕಂಡೆ ಹ್ಮ್ ಹಾ ಕೇಳ ಸತೀಶನ್ ಗೋಣಿ ಯಾನ್ ಕೊರ್ಪೆ ಫುಲ್ ಜಿಂಜಾಲೆ ನೆಟ್ವರ್ಕ್ ಕನ್ನ ಅವನಂದಲ್ಲಿರೋ ಸತೀಶನ್ ಫುಲ್ ಜಿಂಜಾಲೆ ಅಂದಿ ಸತೀಶನ್ ಯಾನ್ ಏಮಕ್ಕಾಗ ಪಂತನು ಮುರಾನಿ ಗೋಂಡಿ ನೆಟ್ವರ್ಕ್ ಜಿಂಜಾ ದಿಲೆ ಬೋಡನ ಗೋಪನ್ ಅಲ್ಪ್ಲೆ ನೀನ್ ಎಂಕೆ ಪಿರ ಕೊರಿಯರ್ ಅವೇನು ಬಾಲೆ ಜೆತ್ತೆಗೆ ಜೆತ್ತೆ ಬನಂದಲ್ಲೇ ಬರ್ಸಂಡೆ ಮಕ್ಕಂಚಿ ಇಂಟ್ಲ ಬರ್ಸ ಬತ್ತನ ಮಾರೈತೆ ಸತೀಶನ ಗೋನಿ ಕೊನಾರು ಇರ್ನ ಇಲ್ಲಡೆ ಬರ್ ಪೆರ್ಡೂರ್ಗ್ ಬರಡತಿ ಬಾರಿ ದೂರ ಅಣ್ಣು ಮಾರ್ರೆ ಇರ್ನ ಇಲ್ಲಿಲ್ಲ ಗೊತ್ತಜಿ ಜಿನ ಗೋಣಿ ಕೊಣದಲ್ಲಿ ರಡ್ಡು ಗೋಣಿ ಕೊಣದಲ್ಲಿ ಏರ್ನ ಅಂದ್ಯ ಇಂಚಿಲ್ಲ ಕೋಡೆ ರಾತ್ರಿ ಹೇಳ್ಬೇಕು ಬರ್ಸನೆ ನೆಟ್ವರ್ಕ್ ಬ್ರದಾಲೆ ಜಂಚಂಕ್ ಲೈವ್ ಮಲ್ದಜಿ ಕೋಡೆ ಇನ್ನು ಇತ್ತ ಮುಟ್ಟ ಬಸ್ ಕಡೆ ಇತ್ತ ಸ್ಟಾರ್ಟ್ ಎಲ್ಲ ಅಷ್ಟಮಿ ಆಯ್ತು ದಾದ ಗಮ್ಮತ್ತುಂಡೆ ಮಕ್ಕಳು ಸತೀಶ್ ಅಣ್ಣ ಉಲ್ಲಾರ ಬಲೆ ಅಷ್ಟಮಿಗೆ ಬಲೆ ಬಂಡೇರ ಅಷ್ಟಮಿಗ್ ಆರ್ನ ಇಲ್ಲಡೆ ಬರ್ರ ಬನ್ನಿ ಆತ ಅಷ್ಟಮಿಗ್ ಬಲೆ ಬನ್ನಿ ಆರ ಇಲ್ಲಾಗ ಬರ ಅಂತಿದ್ದೀರ ಅಷ್ಟಮಿಗ್ ಬಲೆ ಬನ್ನಿ ಕಾರ್ತಿಕ್ ಬಲ್ಪ ಹಾಯ್ ಬನಂದ್ಲೇರ್ ಹಾಯ್ ಕಾರ್ತಿಕ್ ಅಣ್ಣ ಎಂಚಲ್ಲಾರು ಲೈವ್ಗೆ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಅವೇ ಲೈಕ್ ಕೊರ್ಲೆ కార్తిక్ అన్న ఛానల్ ఉండే ఛానల్ ఇస్తుండే పల్ని కొంచెం లైక్ కొర్జమని లైక్ కొర్లి డబల్ ట్యాప్ మల్పలే पण లైక్ కొర్లి ಮಕ್ಕ ಉಲ್ಲಾರ ಸತೀಶ್ ಅಣ್ಣ ಉಲ್ಲಾರ ಕಾರ್ತಿಕ್ ಅಣ್ಣ ಉಲ್ಲಾರ ಸೀರಾ ತಿಂದಾರ ಅನ್ನೆ ಹೇಗೆ ಸಮ ತಿಂತೀರಿ ಶೀರಾ ಶೋಕಾತ್ ಮಂಡಿ ಹೇಮಕ್ಕನ ಮಂಡ್ಯಕ್ಕೆ ಮಾಡ್ಲಿ ಸೀರಾಡು ಕಾರ್ತಿಕ್ ಅಣ್ಣ ಉಲ್ಲರೆ ಆಯ್ ಬಂದ್ರು ಯಾರು ಹೇಮಕ್ಕನ ಮಂಡ್ಯಕ್ಕೆ ಮಾಡ್ಲಿ ಜಂಜೀರು ಹೇಮಕ್ಕ ಇನ್ ಹಸ್ಬೆಂಡ್ ಕೇಂಡೆ ಬಂದ್ಲೇವೆ ಕಾರ್ತಿಕ್ ಅಣ್ಣ ಉಲ್ಲಾರ ಹೂಗೆ ಹಸ್ಬೆಂಡ್ ಕೇಂಡೆ ಬನ್ಲೆ ಅಂಚತ್ತು ಮಾರೆ ಕಾರ್ತಿಕ್ ಅಣ್ಣ ಉಲ್ಲರೆ ಆ ರಾಯ್ ಬಂದ್ರು ಬೇರೆ ಉಲ್ಲರ ಬ್ರೋ ಉಲ್ಲರೆ ಕೆಬಿಕೇನುಂಡು ಉಲ್ಲೇರು ಆನಕೇನುಂಡೆ ಇರಕಡೆ ಕೇನು ಜೀವನ್ಯತ ಇರಕಡೆ ಕೇನು ಜೀವನ್ಯತ ಐಕು ಬೊಕ್ಕ ಪನ್ಯಾನು ಪನೊಂದೇ ಇತ್ತು ಕೇನು ಜೀವಂಡರ ತಂಚ ಕಾರ್ತಿಕ್ ಬ್ರೋ ಉಲ್ಲರೆ ಆ ರಾಯ್ ಬಂದ್ರು ಬೇರೆ ಮೋಜಿ ಜನ ಒಳ್ಳೆಯರು ಹಾ ಕೆಬ್ಬಿ ಕೊರೊಂದುಲ್ಲೇರು ಬನ್ನಿ ಮರೆ ಯಾರು ಸೆಕ್ ನಮಕ ದಾದೆ ಕಜಿಪ್ಪ ಏನೊಂದುಲ್ಲೇರು ಕಜಿಪ್ಪು ಟೊಮೆಟೊ ಬೊಕ್ಕ ಎಗ್ ಆ್ಯಂಡ್ ಟೊಮೆಟೊ
ಕಾರ್ತಿಕ್ ಬ್ರದರ್ ಉಲ್ಲಾರ ಇದು ಕನ್ನಡನ ತುಳುವ ಮಾರ್ರೆ. ಕಾರ್ತಿಕ್ ಅವರೇ ಕನ್ನಡವ ತುಳುವ? ತುಳು ಬರುತ್ತೆ ನಿಮಗೆ ಕಾರ್ತಿಕ್ ಅವರೇ? ರಿಜ್ಜರ್. ಓಕೆ ಅಣ್ಣ, ಗುಡ್ ನೈಟ್ ಅಕ್ಕ, ಬಾಯ್ ಪನ್ನಂದಲ್ಲ ರೇಮಕ್ಕ. ಗುಡ್ ನೈಟ್ ಬಾಯ್. ಇರೇಲ ಬಾಯ್, ಗುಡ್ ನೈಟ್, ಟೇಕ್ ಕೇರ್. ಇರು ಬತ್ತನಾಯ್ಕಿತ್ತು ಮಸ್ತ್ ಥ್ಯಾಂಕ್ಸ್ ಅವೇ ಬೇಕಾಡ್ಲ ಬತ್ತಿತ್ತಾರು ಇತ್ತ ಕೂಡ ಬತ್ತಾರು ಮಸ್ತ್ ಮಸ್ತ್ ಟ್ಯಾಕ್ಸ್ ಕಟ್ ಕಟ್ಟ ಆಪುಂಡಿಗೆ ಕಟ್ ಕಟ್ಟ ಆಪುಂಡೆ ಅವೇನು ಕಟ್ ಕಟ್ಟ ಜೋಡ್ಸಿ ಅಲ್ಲಿ ఏమక్క కట్ట కట్ట నేను జోడ్చాలి అప్ప కరెక్ట్ ఆపుండు. ಕಾರ್ತಿಕ್ ಅವ್ರು ಇದ್ದೀರಾ? ఏమక్క కట్ట కట్ట అండತ್ತೆ అవేನು జోಡ್ಸಲ್ಲಿ. ಕಾರ್ತಿಕ್ ಅವರೇ ಇದ್ದೀರಾ? ಕನ್ನಡ ಬರುತ್ತಾ ತುಳು ಬರುತ್ತಾ? వాణి అక్క బత్తిరు. హాయ్ సిస్టర్ అండ్ బ్రదర్. హాయ్ వాణి అక్క, ఏం చెల్లారు అనసండే జోకులు దాదా పేరు ಬರ್ಸಂಡೆ. ವಾಣಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ. ಆರು ಲೈಕ್ ಕೊರೊಂದೆ ಬರ್ತಾರೆ ಬರ್ನಾಗನೆ ಎರಡಕ್ಕೆ ಏನಾಡು ಒಂದೇ ಇಜ್ಜಿ ಮಾನ್ಯಕ್ಕ ಬಾಲೆ ಇಂಚಲ್ಲೇ ಕೊರೊಂದು ಬರ್ಪುನು ಅಂದಂದು ಇರ್ ಬಂದಾಗನೆ ಕೊರೊಂದೆ ಬರ್ತಾರೆ ಇಡಕ್ಕೆ ಏನೋಡೊಂದು ಇಜ್ಜಿ ವನಸ ಆತುಜಿಗೆ ಅರ ವನಸನ ಗೊರಂಬರೆ ಅಪ್ಪನತ್ತ ಕಜಿಪುದಾದೆ ವಾಣಿ ಅಕ್ಕ ಮಕ್ಕ ಪೋದ ನಾನು ಕಜಿಪು ಪೀರೆಗೆ ಟೊಮೆಟೊ ಸಾರು ಕಜಿಪು ಟೊಮೆಟೊ ಸಾರ್ಲ ಹೇಗೆ ಗುರ್ಜಿಲ ಟೊಮಿಟಾ ಜೋಕುಲು ಹುಷಾರುಲ್ಲೇರು ಬನಂದಲೇರು ವಾಣಿ ಅಕ್ಕ ಎಲ್ಲಿ ಬಾಲೆ ಜತ್ತೇನೆ ಬರ್ಸ ಕಾಮಿಗೆ ಗಂಜಿ ಕಾಡಿನೇನೆ ಬರ್ಸ ಇಂಚೀನಿ ಪಗೆಲಿಡಿ ಫುಲ್ ಬರ್ಸನೆ ಇತ್ತ ಬಯ್ಯಾಡ ಒಂಚೂರು ಕಡಿಮೆ ಆದಿತ್ತು ನಿತ್ಯ ಕೂಡ ಬರೋ ಒಂದೊಂದು ಬಾಲೆ ದಾನು ಎರ್ಕೇನಲ್ಲ ಬಾಲೆ ಜತ್ತೆ ಬಾಲೆ ಜತ್ತಕ್ಕ ಇರ್ನ ಬಾಲೆ ದಾದ ಅಲ್ಪ ಜತ್ತೆನಾ ಜತ್ತೆ ಬ್ರದರ್ ಅಂಡ್ ಸಿಸ್ಟರ್ ಬಂದಲ್ಲೇರು ವಾಣಿ ಅಕ್ಕ ಅಂದೆ ಅಕ್ಕ ಇಲ್ಲಾಡ್ಬ್ರು ಎಂಚ ಹುಷಾರಲ್ಲೇರಾ ಇಂಚಿ ಬರ್ಸನೆ ಮಾರೇನಿ ಫುಲ್ ಬರ್ಸನೆ ಬರ್ಸ ಸತೀಶ್ ಅಣ್ಣ ಎಲ್ಲೇರು ಗುಡ್ ನೈಟ್ ಅಣ್ಣ ಅಕ್ಕ ಎಲ್ಲೆ ಬಲ್ಲೆ ಲೈವ್ಗು ಸತೀಶ್ ಅಣ್ಣ ಓಕೆ ಬಾಯ್ ಗುಡ್ ನೈಟ್ ಎಲ್ಲೆ ಬಲ್ಲೆ ಅಲ್ಲಿ ಎಲ್ಲೆ ಪಾತೇರ್ಗ ಬರ್ಸ ಬರ್ತನ ಬಾರಿ ಸಮಸ್ಯೆ ಮರೆ ಲೈವ್ಗೆ ಬರ್ತು ನಾನು ಲೈವ್ಗೆ ಬರ್ತನ ಮಸ್ತ್ ಟ್ಯಾಂಕ್ ಸತೀಶ್ ಅಣ್ಣ వాణి అక్క వాళ్ళారా మూతి జనాలు లేరు ವಾಣಿ ಅಕ್ಕ ಒಣಸಾಂಡಕ್ಕೆ ನಂದಲೇರು ಒಣಸ ಎನ್ನ ಆತಜ್ಜಿ ಸ್ಪೆಷಲ್ ದಾಲ್ ಅಜ್ಜಿ ಟೊಮೆಟೊ ಸಾಂಬಾರ್ ಎಗ್ ಬೊಕ್ಕ ಉಲ್ಲೆ ಪನಂದಲೇರು ಬೊಕ್ಕ ವಾಣಿ ಅಕ್ಕ ವಿಶೇಷ ದಾದಾಗೆ
సీర ముగ్గిండాక నందులేరు వాణి అక్క సీర ముగ్గింది అక్క సీర ముగ్గిండి సీర కాలి ಸೀರ ಖಾಲಿ ಆಗಿದೆ ವಾಣಿ ಅಕ್ಕ ಸೀರಾ ಕೊರು ಸೀರೆ ಇಜ್ಜಾತ ಆರ್ ಬರ್ನಾಗ ಸೀರಾ ಮುಗ್ಗೇನು ಅಮ್ಮ ದಾನೇರೆ ಅಮ್ಮ ಚೇಚ ನಂದು ಅರೆ ಗುಡ್ಡ ಮಾಡ್ದೇರು ಆರ್ ಬೇಗ ಚೇಚಿನೇ ತೂ ಒಂದು ನಡೆ ಚೇಚ ಇರಟಿ ಇದು ಬುಜಾರ ನಮ್ಮನೆಯಲ್ಲಿ ಹೋಲ್ಗೆ ಅಮ್ಮನ ಮುರಾಣಿ ತುಯ್ಯ ದೋಸೆ ಮೈಪುನಾಗೆ ಓಲ್ ದೋಸೆ ಮೈ ತಂದಿರ್ತಾರೆ ಯಾರು ಮುರಾಣಿ ನೀರ್ ದೋಸೆ ನಂದು ಕಮ್ಮಿ ಬಂಡೇರು ಏನ ಕಮ್ಮಿ ಅದೇ ಕಮ್ಮಿ ಬಂಡಾರು ದಾದೆಕು ಪನ್ನಿ ಅದು ಸೀರಿಯಲ್ ಪೂರ ತೂಪುಜಿ ಕಡಿಮೆ ಬನ್ನಿ ಕಮ್ಮಿಗೆ ಸೀರಿಯಲ್ ತೂಪುಜಿಯರಿಗೆ ಟಿವಿ ಗೊತ್ತಾಂಡಿ ಇರು ಟಿವಿ ತೂಪುಜಾರನ್ ಗೊತ್ತಾಂಡ ಹೆಂಗ್ ಎಂಕುಲ ಟಿವಿ ತೂಪುನ್ ಕಡಿಮೆ ಎಂಕುಲು ನ್ಯೂಸ್ ಜಾಸ್ತಿ ತೂಪುನು ಐಕ್ ನ್ಯೂಸ್ ತೂವಾರ್ಲ ಬುಡ್ಪುಜೆರ ಐಕ್ ಎಂಕುಲ್ ಬಕ್ಕ ತೂಪುನೆ ಬಕ್ಕ ಎಂಚಲ್ಲಾರು ಎಂಕುಲು ಹುಷಾರಲ್ಲ ಅಷ್ಟಮಿ ಗಮ್ಮತ್ತುಂಡಕ್ಕೆಲ್ಲ ನಿಖಿಲ್ ಪುರ ಎಂಚಲ್ಲಾರು ಇರ್ನ ಎಲ್ಲಾಡ್ ಪುರ ಎಂಚಲ್ಲಾರು ಅಷ್ಟಮಿ ಗಮ್ಮತ್ತುಂಡೆ ಆರ್ಲ ನ್ಯೂಸ್ ದುಬ್ಬನಿಗೆ ನ್ಯೂಸ್ ತುಲೆ ಅಷ್ಟಮಿ ಗಮ್ಮತ್ತುಂಡಕ್ಕೆಲ್ಲ ಎಲ್ಲಾಡು ಕಪ್ಪೆಲ್ಲ ಹೋಗ್ಲಿಕ್ಕೆ ಗಮ್ಮತ್ತುಂಡು ಬಲೆ ಬನೊಂದುಲ್ಲೆ ಬರ್ಪ ಇರ್ನೆಲ್ಲ ಕೈತಲ್ಲ ಅತ್ತವಲ್ ರೋಡ್ ಸೈಡ್ ಅತ್ತ ರಪ್ಪ ಬರ್ರ ಹಾಪುಂಡು ದೂರ ಎತ್ತನಾಗ ಬಂಗ ಇರ್ನೆಲ್ಲ ರಪ್ಪ ಬರುವಲ್ಲಿ ಅನ್ನ ರೋಡ್ ಸೈಡ್ ಇಲ್ಲ ಅಲ್ಲ ರೋಡ್ ತೋಜುಂಡಲ್ಲ ಬೆಳ್ತಂಗಡಿ ಹತ್ತಾರನೆಲ್ಲ ಕೊಯ್ಯೂರು ಕ್ರಾಸ್ ಅಲ್ಪನೇ ಇಲ್ಲಿ ಯಾನ್ ತೂತಾರನೆಲ್ಲ ಆರೆ ನಾನು ಇಪ್ಪನ ಉಂಟು ಒಂದಿತ್ತೀರಲ್ಪ ಅಂದ್ಯಾ ಹೆಂಗ್ ಗೊತ್ತಾಂಡ ವಾಣಿ ಅಕ್ಕ ಅಂದು ರೋಡ್ ಸೈಡಿಗೆ ಅಂದ್ ಯಾನಿರೇನು ತೂತೆ ಮುರಾಣಿ ಇರಲ್ಲಿ ಮುಂತು ಒಂದಿತ್ತಾರೆ ಇಲ್ಲ ಅದು ಅಂದಪ್ಪಗೆ ಅಂದ್ರೆ ಇರೇನು ತೂತೆ ಹೆಂಗ್ ಗೊತ್ತಾಂಡ ವಾಣಿ ಅಕ್ಕ ಅಂದು ಬಕ್ಕ ಏನ್ ಪಾತಿರ್ಜಿ ಸೀದಾ ಪೋಯ ಕಾರಣ ಪಾತಿರ್ದು ಕೋರಿಗೊನ ಹತ್ತದು ಪೊಕ್ಕಡೆ ಪುರಾರೆ ದಾಯಿ ಖರ್ಚು ಅವಡು ಸೀದಾ ಪೋಯ ಹಸ್ಬೆಂಡ್ ಏನೇ ಕೆಲಸ ಅಂತ ಯಾರ ಹಸ್ಬೆಂಡ್ ಅಂತ ಕೇಳಿದ್ರು ಮಾತನ್ನು ಕೇಳಿದ್ರು ಸಿಸ್ಟರ್ ಪೊಕ್ಕಡೆ ಪನೊಂದುಲ್ಲೇರು ಪೊಕ್ಕಡೆಗೆ ಏನನ್ನ ಯಾನ್ ಪೊಕ್ಕಡೆ ಅನ್ನಿ ಯಾನ್ ತೂತುಜಿ ವಾಣಕ್ಕನ ಹಸ್ಬೆಂಡ್ ಏನೇ ಕೆಲಸ ಅನ್ಪನು ಅರೆ ನನ್ನ ಹಸ್ಬೆಂಡ್ ಕೇಳ್ಬೇಕು ಮಕ್ಕಳ ಹಸ್ಬೆಂಡ್ ಕೇಂದನ ಕೆಲಸ ನನ್ನ ಮಗ ಅಂದಿದೆ ಅರೆ ಪಾತೆ ಬರ್ತಿದ್ದೆ ಯಾರನ್ನೆಲ್ಲ ಈಗ
పొక్కడే పొక్కడే పాతేరునంతే వాణి అక్క ఒక్కడే ఒక్కడే అనుకున్నదే ರಡ್ಡು ಜನ ಉಳ್ಳಾರತ್ತೆ ಕಮೆಂಟ್ ಮಾಡ್ಲಿ ಮಕ್ಕಳ దాదే సిస్టర్ కేనందులేరు నా హస్బెండ్ దాదా బేలే మల్పిని ఎందుకేన్ని ఈయన హస్బెండ్ ఈయన ಕೆಲಸ ಮಲ್ಪುನು ಕೇನಿ ಆ ಬಸ್ಸದ ನೆಟ್ಟು ಕಪ್ಪೆಲೆನ ಬೊಬ್ಬೆಡಿಕೆ ಏನು ಜೀವ ಮಾತಿದ್ನಲ್ಲ ಇರೇಗ ವಾಯ್ಸ್ಗೆ ಏನು ಜಂಗಲ್ನ ಆ ಕಪ್ಪೆಲೆನ ಸೌಂಡ್ ಏನೊಂದು ఉండండి ಏನೋ ಈತ್ ಮಲ್ಲ ವಾಯ್ಸ್ ಇರೇಕೇನು ಜಾ ಅದು ಬರೇ ಒಂದು ಉಳ್ಳೇರು ದಾದಾನು ಅರೆ ಗೊತ್ತಾಂಡೆ ಗೊತ್ತಾಯ್ತು ಆ ಕಪ್ಪೆಲೆನ ಸೌಂಡ್ ಏನೊಂದು ಇದೆಯಾ ಮೂಜಿ ಜನ ಅಲ್ಲೇರು ಆ ರಿಜ್ಜೇರು ವಾಣಿ ಅಕ್ಕ ಇಜ್ಜೇರಿಯ ಆ ರುಣಾಸು ಪೋಯರ ಅಂದು ಪುತ್ತೂರುಡು ಅಲ್ಯೂಮಿನಿಯಂ ಫ್ಯಾಬ್ರಿಕ್ಷನ್ ಅಲ್ಯೂಮಿನಿಯಂ ಅಂಗಡಿ ಅಂದ ಮಂಚ ಬಂದ ಅಂಗಡಿ ಅಂದ ಅಂಗಡಿ ಅತೆ ಶಾಪ್ ಅವು ಹತ್ತು ಕೆಲಸ ಪೋಪು ನಾನು ಹೋದ್ ಬರ್ಪುನೆ ಪುತ್ತೂರಿಗೂ ಹೊರ ಸುಮಾರು ಇಜ್ಜೆ ಬೆಳ್ತಂಗಡಿ ಹಿಡ್ದು ಉಪ್ಪಿನಂಗಡಿ ಹಿಡ್ದು ಪುತ್ತೂರು ಹೋದ್ ಬರ್ಪುನಿಗೆ ಭಾರಿ ದೂರ ಇಜ್ಜೆ ಕೊಯ್ಯೂರ್ದು ಬೆಳ್ತಂಗಡಿ ಹಿಡ್ದು ಉಪ್ಪಿನಂಗಡಿ ಬೆಳ್ತಂಗಡಿ ಹಿಡ್ದು ಗೃಹ ಹಿಡ್ದು ಉಪ್ಪಿನಂಗಡಿ ಉಪ್ಪಿನಂಗಡಿ ಪುತ್ತೂರು ಮುಟ್ಟತ್ತ ಬೆಳ್ತಂಗಡಿ ಹಿಡ್ದು ಉಪ್ಪಿನಂಗಡಿಗೆ ದೂರ ಎಪ್ಪುನಿ ಉಪ್ಪಿನಂಗಡಿ ಹಿಡ್ದು ಪುತ್ತೂರಿಗೆ ಮುಟ್ಟ ಹೆಂಗ್ ಪೂರ ಗೊತ್ತು ನಾನು ಅಂಚೆ ಇತ್ತೆ ಅತ್ತ ಅಂಚೆ ಪೂರ ಗೊತ್ತು ನಂಗೆ ಪ್ಲೇಸ್ ಪೂರ ನಾನು ಅಂಚೆ ಬಸ್ ನಾನು ಬೆಳ್ತಂಗಡಿ ಉಪ್ಪಿನಂಗಡಿ ಇಬ್ರು ಬಸ್ ಹುಟ್ಟಿತ್ತೆ ಅವನ್ಯಾಕೆ ಎಲ್ಲದಾದ ಗಮ್ಮತ್ತಿ ಬೊಕ್ಕ ವಿಶೇಷದಾದ ಗೊತ್ತುಂಡೆ ಬೊಕ್ಕ ಉಂಪುನು ಬೊಕ್ಕ ಚೇಚಿನ ಬೊಕ್ಕ ವಿಶೇಷ ಬೊಕ್ಕ ಬೊಲ್ಪುಲಕ್ಕುನು ಬೇಲೆ ಬೋಪುನ ಎಲ್ಲ ಎಷ್ಟು ಟೈಮ್ ಐತಿ ಎಲ್ಲದಾದ ಇರ್ನೆಲ್ಲದಾದ ಗಮ್ಮತ್ತುಂಡು ವಿಶೇಷದ ಅಲ ಇಲ್ಲ ದಾದ ಗಮ್ಮತ್ ಎಲ್ಲೆಂದ ಆರ್ಕೇನಂದಿಲ್ಲೇರು ಎಲ್ಲ ದಾದ ಗಮ್ಮತ್ ಗೊತ್ತುಜ್ಜಿ ಎಲ್ಲೇನೆ ಗೊತ್ತಾವು ದಾದ ಪೂರ ಉಂಡೊಂದು ಎಲ್ಲ ಡಿಸೈಡ್ಗೆ ಡಿಸೈಡ್ ಇನ್ನೊಂದು ಅವಿನಿ ಪನ ರೆಜ್ಜಿಗೆ
ಈರ್ನೆಲ್ಲ ಹಿಡ್ದಾದ ಗಮ್ಮತ್ತು ಎಲ್ಲ ಪಾಯಸ ಪಾಯಸ ಇಪ್ಪುಯೆ ಪಾಯಸ ಒಂಜಿ ಇಪ್ಪು ಬೊಕ್ಕ ಪ್ರದಾದ ಉಂಡ ಗೊತ್ತುಜ್ಜಿ ಇರೆದಾದ ಗಮ್ಮತ್ ಸ್ವಾತಂತ್ರ್ಯತೆ ಎಲ್ಲ ಹಾ ಎಲ್ಲ ಸ್ವಾತಂತ್ರ್ಯ ಇನಿಯತ್ತೆ ಎಲ್ಲ ಎರೆಗಿ ಶಾಲೆಗೆ ಪೋರೊಂಡಿಗೆಯೋ ವಾಣಿ ಅಕ್ಕಗ ಇದು ಶಾಲೆ ಅಪ್ಪರ ಬೈಯಡ್ಕೆ ಎಲ್ಲಕ್ಕೆ ಬೈಯಡ್ ಶಾಲೆಗೆ ಪೋಯರುಂಡು ಗೆಲ್ಲೆ ನನ್ನ ಜೋಕುಲು ಶಾಲೆ ಅಪ್ಪಿರತ್ತ ಅಂಚಾರ್ಲ ಪೋಪೆರಲ್ಲ ಜೋಕ್ಲೆ ಛದ್ಮವೇಷ ಇತ್ತನಿಗೇನಿ ಇರ್ಲೊಂಜಿ ವೇಷ ಬಾಳತಿ ಛದ್ಮವೇಷ ಜೋಕುಲ್ ನೊಟ್ಟುಗು ಅವೆಲ್ಲ ಪ್ರೈಸ್ ಇಪ್ಪೊಡು ಈರ್ ಇತ್ತಾರಂದೆ ಕಡೆ ಶಾಲೆಡು ತಿಯೇನ್ ಅದೇ ಎಲ್ಲೆಲ್ಲ ಶಾಲೆ ಪೋಪಾರಿ ನಿಲ್ಲ ಪೋತ ಎಲ್ಲ ಶಾಲೆಡ್ ಗಮ್ಮತ್ ಬೊಕ್ಕ ಇಲ್ಲಡ್ ಗಮ್ಮತ್ ಉಂಡು ಬೊಕ್ಕ ದಾದಂಡು ಇನಿ ಬೋತು ಜೇರ್ಗೆ ಛದ್ಮೇಶ ಬೋತು ಜಾರೇರ್ ಎಲ್ಲ ಮಾತ್ರ ಓಪ್ನಾ ಎಲ್ಲ ಚಾಕ್ಲೇಟ್ ಕೊರ್ಪೆರಂದು ಓಪ್ನಾರು ಎಲ್ಲ ಸ್ವೀಟ್ ಕೊರ್ಪೆರತ್ತ ಎಲ್ಲ ಸ್ವೀಟ್ ಉಂಡು ಅಂಚ ಎಲ್ಲ ಪೋಪೆರ್ಗೆ ಇಲ್ಲಲೇ ಪಾಡ್ದು ಕಡ ಪುಣ್ಯ ಇಲ್ಲಲೇ ವೇಷ ಪಾಡ್ದು ಕಡ ಪುಣ್ಯ ಅಂದು ಬಾನೊಂದುಲ್ಲೆ ಇಂಚ ಪೂರ ಕತೆ ಶಾಲೆಡ್ ಪಂದ್ ಇತ್ತೀರಾ ಇಲ್ಲಾಡ್ ದೇಶ ಕಡ ಪುಟ್ರ ಅಂದ್ರೆ ಶಾಲೆಡ್ ಪಂದ್ ಇತ್ತೀರ್ಗೆ ಇಲ್ಲಡೆ ರೆಡಿ ಆದ್ ಬಲೆ ಎಂದು ಪಂಡದಿತ್ತೇರಿಗೆ ಕೋಡೆ ಎಲ್ಲೆ ಪೋಪರ ಆ ಶಾಲೆಗೆ ಎಲ್ಲ ಪೊಲೆ ಬರ್ಸ ಬರೋಂಡಿ ಬರ್ಸ ಬರೋಂದುಂಡು
ఎక్కడంత కడిಮೆ ఎత్తుండు బರೋ ಒಂದೊಂದು ಬಸ್ಸ ನನ್ನ ಬರೋ ಒಂದೇ ಪುಣ ಒಂದು ಬರ್ಸ ಪೋಡಿ ಎಲ್ಲ ಪೋಡತೆ ಎಲ್ಲ ಶಾಲೆ ಕೊರ್ಪೇರು ಪೋಲೆ ಹಾ ಸಿಸ್ಟರ್ ಅಂಡ್ ಎಲ್ಲ ಚಾಕಿ ಕೊರ್ಪೇರು ಶಾಲೆ ಪೋಲೆ ಅವೇ ಎಲ್ಲ ಚಾಕಿ ಶಾಲೆ ಅವಣ್ಣ ಅಂಡ್ ಸಿಸ್ಟರ್ ಅವ ಓಕೆ ಬಾಯ್ ಗುಡ್ ನೈಟ್ ಆರ್ ಗುಡ್ ನೈಟ್ ಬಂತು ಸೇರ್ಪನಾರ ಎಲ್ಲ ಚಾಕಿಕೊಂಡಲ್ಲವೇ ಅವೇ ನನ್ನ ಲೈವ್ ಎಂಡ್ ಮಲ್ತು ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಸಿಸ್ಟರ್ ಅಂಡ್ ಬ್ರದರ್ ಪನಂದಲ್ಲೇ ಬಾಯ್ ಗುಡ್ ನೈಟ್ ಓಕೆ ಅಕ್ಕ ಬಾಯ್ ಗುಡ್ ನೈಟ್ ಇರೇ ಸ್ವೀಟ್ ಡ್ರೀಮ್ಸ್ ಎಲ್ಲ ಚಾಕಿ ಕೊನಲ್ಲೇ ಎಲ್ಲ ಬೊಕ್ಕ ಲೈವ್ ಬಲ್ಲೆ ಎಲ್ಲ ಗಮ್ಮಂಡತ್ತೆ ಎಲ್ಲ ಬಾಯ್ ಓಕೆ ಬಾಯ್ आओ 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 बाय